ಮಾತ್ರ ಇಲ್ಲ, ತುಳುವ ಜಾಲುಡು ಕೃಷ್ಣ ಪಾರ್ದನ ಬಾರಿ ಒಂಜಿ ಸೋಕುದ ಟೈಟಲ್ ಕೊಡ್ತಾರೆ ಶಾಂತರಾಮಣ್ಣ. ಪಾರ್ದನ ಪಣ್ಣಾಗ ಐಗೆ ಕೆಲವು ಅಪಸ್ವರಲ್ಲ ಬತ್ತಂಡು ಪಾರ್ದನ ಇಂಚ ಬರ್ಪುಂಡು ಪಣ್ಪಿನೇಕ್ ಐಕ್ ತಕ್ಕವೈನ ಉತ್ತರಲ್ಲ ಈರ್ ಕೊರಿಯಾರು. ಅವು ಪಾರ್ದನ ಅವಾರ್ಡು ಅತ್ರ ಭಗವದ್ಗೀತಾ ಅವಾರ್ಡು ಐತೆ ಒಂಜಿ ಸ್ಥಾನಮಾನ ಉಂಡು ಐಕ್. ನಮ್ಮ ಸಂಸ್ಕೃತಿ ಒರಿಯೋಡು ಅಂಡ ನಮ್ಮ ತುಳು ಭಾಷೆ ಒರಿಯೋಡು, ನಮ್ಮ ಅಪ್ಪ ಭಾಷೆ ತುಳುತ ಮಿತ್ತು ನಂಗೆ ಪ್ರೀತಿ ಇಪ್ಪೋಡು. ಸ್ವಾಮೀಜಿ ಪಣ್ಲಕ್ಕನೆ ಒರಿಯೋಡು ಸ್ವಾಮೀಜಿ ಪಣ್ಲಕ್ಕನೆ ನಮ್ಮ ತುಳು ಭಾಷೆಗೆ ರಾಜ್ಯ ಮಾನ್ಯತೆ ತಿಕ್ಕೋಡು. ಅಂಚನೆ ನಮ್ಮ ಸಂವಿಧಾನದ ಎಡ್ಮನೆ ಪರಿಚಯದ ಅವ್ರು ಸೇರವೋಡು ಪಂದು ಊರುಡುತ್ತಿನ ತುಳುವೇರು ಮಾತ್ರತ್ತು ಪರದೇಶಡುತ್ತಿನ ತುಳುವೇರ್ಲ ಮಾತೆರ್ಲ ಒಟ್ಟಾದು ನಿಕ್ಕೆ ಕೆಲಸ ಮಲ್ಪೋಡು ಪಣದು ಎನ್ನ ಒಂಜಿ ಅಂಗಲಾಪು. ಐಲೇರ್ಸ ಬೊಕ್ಕ ಇಸ್ಕಾನು ಒಟ್ಟು ಸೇರಿದು ಮಲ್ತಿನ ಈ ಕಜ್ಜ ಈತು ಸೋಕಾಪುಂಡು ಪಣದು ಯಾನು ನಿಜದಾನ್ಲ ಎನ್ನದುಜಿ ಆಂಡ ಅವು ಅನಿರೀಕ್ಷಿತ ಪ್ರತಿಕ್ರಿಯೆ ಕೊಂಡು ಮಾತ ಜನಕುಲು ಐಕ್ ಸಪೋರ್ಟ್ ಮಲ್ತಿರು. ನಂಗೆ ಪ್ರತಿ ದಿನಲ 150-150 ಜನ ನಮ್ಮ ಆನ್ಲೈನ್ ಬರ್ತಿನಪ್ಪ ಒಂದೆ. ಫೇಸ್ಬುಕ್ಡು ಯೂಟ್ಯೂಬ್ಡು ಐಕ್ ಮಸ್ತ್ ಜನ ತೂದು ಖುಷಿ ಪಡೆಯರು. ನೆತ್ತ ಮಧ್ಯಡು ಈ ಕೊರೋನಾ ಲಾಕ್ಡೌನ್ ಕಾಲಘಟ್ಟಡು ಜನಕುಲು ಬಾರಿ ಬಂಗಡುಪುನ ಈ ಸಂದರ್ಭಡು ನಮ್ಮ ಮನಸ್ಸಿಗೆ ಒಂಜಿ ಶಾಂತಿ ಕೊರಂಡು ಮಾತ್ರ ಒಂದೆ ನೆಮ್ಮದಿ ಕೊರಂಡು. ರಾತ್ರಿ ಆಜಿ ದಿನ ಜೆತ್ತಿನವರು ಪೊರ್ಲುಡೆ ನಿದ್ರೆಳೆ ಬತ್ತಂಡು ಒಂದೊಂದು ನಂಬಿಕೆ ಐತ ಮಧ್ಯಡು ನಂಗೆ ಮಸ್ತ್ ಜನ ಶುಭಾಶೀರ್ವಾದ ಕೊರಿಯರು. ಪೂಜ್ಯ ಕಾವೆಂದರು ಧರ್ಮಸ್ಥಳ ಹೊಡೆದು, ಜಗದ್ಗುರು ಉಡುಪಿ ಶ್ರೀ ಪೇಜಾವರ ಮಠಾಧೀಶ ಪೂಜ್ಯ ಶ್ರೀ ವಿಶ್ವತೀರ್ಥ ಸ್ವಾಮೀಜಿ, ಉಡುಪಿ ಪಲಿಮಾರು ಮಠಾಧೀಶ ಶ್ರೀ ವಿದ್ಯಾಧೀಶ ತೀರ್ಥ ಶ್ರೀಪಾದರು, ಶ್ರೀ ಕ್ಷೇತ್ರ ಕುಕ್ಕೆ ಸುಬ್ರಹ್ಮಣ್ಯ ಮಠಾಧೀಶರಾಯನ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ, ಕೇಮಾರು ಈಶ ವಿಠಲ್ದಾಸ್ ಸ್ವಾಮೀಜಿ, ಕಾಸರಗೋಡು ಉಪ್ಪಲದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ, ಶ್ರೀ ಧಾಮ ಮಾನಿಲ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರದ ಶ್ರೀ ಮೋಹನ್ದಾಸ ಪರಮಹಂಸ ಸ್ವಾಮೀಜಿ, ಒಡಿಯೂರು ಕ್ಷೇತ್ರದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ, ಅಂಚನೆ ಶ್ರೀ ಸರ್ವ ಲಕ್ಷಣದಾಸ ಇಸ್ಕಾನು ಪುಣೆ ಐತ ವೈಸ್ ಪ್ರೆಸಿಡೆಂಟ್ ಆಯ್ನಾರು, ಡಾಕ್ಟರ್ ಪ್ರಭಾಕರ್ ಭಟ್ರು ಕಲ್ಲಡ್ಕ ಬೊಕ್ಕ ನಮ್ಮರೆ ಆಯ್ನ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರಾಯನ ಧರ್ಮಪಾಲ ದೇವಡಿಗರು ಮೊಗಲ್ನ ಮಾತ ಶುಭಾಶೀರ್ವಾದ ನಮ್ಮ ಈ ಐಲೇಸದ ಕಜ್ಜಗು ಪೊರ್ಲು ಕೊರಂಡು. ಪ್ರತಿ ಧರ್ಮದಗುಲ್ಲ ಅಗಲ್ಲಾಂಗಲ್ನ ಧರ್ಮವನ್ನು ಅಗುಲು ಮೋಕೆ ಮಲ್ಪೇರು, ಅಗಲ್ಲಾಂಗಲ್ನ ಧರ್ಮವನ್ನು ಅಗುಲು ಪ್ರಚಾರ ಮಲ್ಪೇರು. ಅಂಡ ನಮ್ಮಗಲು ನಮ್ಮ ಧರ್ಮವನ್ನು ಪ್ರಚಾರ ಮಲ್ಪನ್ನು ಬಾರಿ ಕಡಿಮೆ ತೋಜೋಡು ಮಲ್ಪೇರು ಇಜ್ಜಿಂದಿಜ್ಜಿ. ಅಂಡ ನಮ್ಮ ಧರ್ಮಗೂ ಪ್ರಚಾರ ರೀತಿ ಕೊಣಪಿನಗಳು ಬಾರಿ ಕಡಿಮೆ. ನಮ್ಮ ಗ್ರಂಥ ಭಗವದ್ಗೀತದ ಬಗ್ಗೆ ಪರದೇಶದವರು ಜನಕಲು ಪಾತ್ರ ನುಪ್ಪೇರು, ಅಮೆರಿಕೋಡು ಪಾತ್ರ ನುಪ್ಪೇರು, ಲಂಡನಡು ಬ್ರಿಟಿಷರು ಪಾತ್ರ ನುಪ್ಪೇರು, ಅಂಚನೆ ಪಾಶ್ಚಾತ್ಯ ದೇಶಗಳು ಮಾತಕೋಡಿಲ ಪಾತ್ರ ನುಪ್ಪೇರು. ಅಂಡ ನಮ್ಮ ದೇಶಡು ನಮ್ಮ ಜನಕುಲು ನೆತ್ತ ಬಗ್ಗೆ ಪಾತ್ರನು ಬಾರಿ ಕಡಿಮೆ ಅನ್ಕೋಜೋಡು. ಅವಳ ಪಾತ್ರ ನುಲ್ಲೆರು ಆಂಡ ಮಸ್ತ್ ಕಡಿಮೆ ಬೇತೆ ಧರ್ಮಗೂ ಅವೇನು ಹೋಲಿಸಂಡ. ಮಹಾಭಾರತ ಬಗ್ಗೆ ರಾಮಾಯಣನು ಹಿಂದೂ ಮಿಥಾಲಜಿ ಪಂಡದು ಪಾಶ್ಚಾತ್ಯ ದೇಶದ ಲೆಪ್ಪರು. ಯಾನು ನಮ್ಮ ಕೃಷ್ಣದಾಸರಡ ಪಾತ್ರನ್ನು ಪನಗ ಆರು ಪಂಡರು ಮಿತ್ ಪಂಡ ಅವು ಸುಳ್ಳು. ರಾಮಾಯಣ ಬಗ ಮಹಾಭಾರತ ಪಂಪಿನ ಸುಳ್ಳು ಪಣದು ದೇ ಪಂಪೆರು ಐಕ್ ಬೋಡುತ್ತಿನಾತ್ ಸಾಕ್ಷಿ ಉಂಡು. ಐಕ್ ಮಹಾಭಾರತ ರಾಮಾಯಣ ಸತ್ಯ ಪಂಪಿನ ಅವೇತೋ ಪುರಾವೆಲು ನಂಗೆ ತೋಜಿ ಬರ್ತ. ನಮ್ಮ ರಾಜಕಾರಣಿಗಳು ಭಗವದ್ಗೀತದ ವಿಷಯಡು ಏರ್ಲ ಐತ ವಿಷಯಡು ಪಾತ್ರನ ಇಜ್ಜಿ ಅಗಲಗೆ ಉನ್ನನು ಈ ನೆತ್ತ ವಿಷಯಡು ತೆರಿಪಾದು. ನಮ್ಮ ಶಾಲಾ ಕಾಲೇಜುಡು ನಮ್ಮ ಜೋಕಿಲೆಗ್ ಪಠ್ಯ ಪುಸ್ತಕಗಳು ಒಂಜಿ ಸಬ್ಜೆಕ್ಟ್ ಅವು ಆವಡು ಪಂಪಿನ ಒಂಜಿ ಅಂಗಲಾಪುಲ್ನ ಮೂಲೆ ಅಂತ ಒಂದುಲ್ಲ ದಗಿನಾಗ ಅವು ನಮ್ಮ ದುಮ್ಮುದ ಜನಾಂಗಗೂ ನಮ್ಮ ಜೋಕಿಲೆಗ್ ತೆರಿಪೋಡು ಪಂಪಿನ ಉದ್ದೇಶಪೂರ್ವಕವಾದ. ನಂಗೆ ಪ್ರವರ್ತನ ಕೊರ್ನಿಯ ಪ್ರಸಾದೇಶ್ವರ ಕೃಷ್ಣದಾಸ ಸ್ವಾಮೀಜಿ,
ಆರು ನಮ್ಮಟ್ಟು ಉಳ್ಳರು ಆರು ಬಾರಿ ಸೋಕುಡೆ ಆಜಿ ದಿನಟ್ಟು ಭಗವದ್ಗೀತ ಸಾರನ್ನು ಪೊರ್ಲು ಕಂಡು ನಂಗೆ ತರಿಪಾದರು ಐಕ್ ಐಲೇಸದ ಪೂರ ಜನಕುಲು ಏರು ಮಾತ ನಮ್ಮ ವೇದಿಕೆಡುಲ್ಲನ ಅಗುಲ್ ಮಾತ ಅರೆಗು ಅಭಾರಿ ಆದುಲ್ಲ ನಮ್ಮ ಭಗವದ್ಗೀತದ ಆಜಿ ದಿನದ ಈ ಪ್ರವಚನಡು ಸುರುತು ದಿನ ಭಗವದ್ಗೀತೆಯ 700 ಶ್ಲೋಕದ ಬಗ್ಗೆ 12 ಚಾಪ್ಟರ್ದ ಬಗ್ಗೆ ತೆರಿಪೆಯರು ಕೃಷ್ಣದೇವರು ಅರ್ಜುನಗು ಈ 700 ಶ್ಲೋಕನು 40 ಮಿನಿಟ್ ಪಂಡರು ಅಂಡ ನಂಕ್ ಅವೇನು ಓದರ ಪಂಡ ತಿಂಗೋಲಿ ಎಂದು ವರ್ಷ ರಡ್ನ ದಿನ 6 ಪ್ರವಚನ ಪಂಡರು ದೇವರು ಪಂಡ ಏರು ಪಂಡದು ನಂಗೆ ಮನದೊಟ್ಟು ಮಲ್ತು ಕೊರಿಯರು ಮೂಜಿನ ದಿನ ನಮ ಏರು ಜೀವ ಬೊಕ್ಕ ಆತ್ಮ ಪಂಡ ದಾದ ನಮಕಲ ದೇವರಿಗಲ ದಾದ ಸಂಬಂಧ ಪಂಡ ತೆರಿಪಾಯರು 4ನೇ ದಿನ ತಾನಿ ಕರ್ಮ ವಿಕರ್ಮ ಅಕರ್ಮ ಪಂಡ ನಮ್ಮ ಜೀವನಡು ಸುಖ ಸಂತೋಷ ಪಂಡ ದಾದ ಅವು ಓಲು ತಿಕ್ಕೊಂಡು ಪಂಡ ತೆರಿಪಾಯರು 5ನೇ ದಿನ ತಾನಿ ಪ್ರಕೃತಿ ದೊಟ್ಟುಗೂ ನಮ್ಮ ಇಂಚ ಬದುಕೋಡು ಪನ್ಪಿನೆಯನ್ನು ತೆರಿಪಾಯರು 6ನೇ ದಿನ ತಾನಿ ಇನಿ 6 ಕಾಲ ಪಂಡ ಟೈಮು ಆ ಟೈಮುನು ನಾವು ಇಂಚ ಅವೇನು ನಂಕ್ ಬೋಡಾಯಲಕ ಉಪಯೋಗ ಮಲ್ಪೊಲಿ ಪಂಡ ತೆರಿಪಾಯರು ಬಾರಿ ಸೋಕುಡು ಅರ್ನ ಆದಿನಂತ ಪ್ರವಚನ ನಮ್ಮ ಮನಮುಟ್ಟುಲಕ್ಕ ಆರ ನಂಕ ತೆರಿಪಾಯರು ನಮ್ಮ ಭಗವದ್ಗೀತೆಡು ದಿನಕೊಂಜಿ ಶ್ಲೋಕ ಅಂಡಲ ತೆರೆಯೋನುಡು ಬೇತ ಜನಕಲಿಗೆ ತೆರಿಪವಡು ಅವೇನು ಪ್ರಚಾರ ಮಲ್ಪೊಡು ಅಂಚಣ್ಣ ಮಾತ್ರ ಸನಾತನ ಧರ್ಮ ಒರಿಯಲು ಸಾಧ್ಯ ಉಂಡು ಭಗವದ್ಗೀತೆ ಓದುಂಡ ಹಿಂಸೆ ಅಹಂಕಾರ ವಂಚನೆ ಮಚ್ಚರ ದರೋಡೆ ಒಂದು ಮಾತ ನಿರ್ಮಲ ಆವದ ಸಾಧ್ಯ ಪಣದು ಎನ್ನ ಭಾವನೆ ಇನಿ ಕಾಂಡೆ ಧರ್ಮಸ್ಥಳ ಧರ್ಮಾಧಿಕಾರಿ ಪದ್ಮವಿಭೂಷಣ ಪುರಸ್ಕೃತ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆರ ಪಾತ್ರನಗ ಅರೆಗು ನಮ್ಮ ಈ ಪ್ರವಚನ ಕಾರ್ಯಕ್ರಮ ಭಗವದ್ಗೀತಾ ತುಳುತ ಈ ಕಾರ್ಯಕ್ರಮ ಕೇಂದ್ರ ಬಾರಿ ಖುಷಿಯಾಂಡು ಪ್ರತಿಯೊಂದು ಮನುಷ್ಯಲ ಐತ ಸಾರ ತೆರೆಯೊಂಡ್ಲಕ್ಕ ಮಲ್ಪಲಿ ಇಲ್ಲಡು ಭಗವದ್ಗೀತೆಯ ಪುಸ್ತಕವನ್ನು ಪಟ್ಟಲಿ ಐತ ಅನುಭವನು ಸಾಧಾರಣ ಜನಕಲಿಗೆ ಅವನು ತೆರೆಯಲಕ್ಕ ಆವಡು ಪಂಪಿನ ಒಂದು ಶುಭಾಶೀರ್ವಾದನ ಆರು ಮಲ್ಪೇರು ಭಗವದ್ಗೀತದ ಕ್ಲಾಸ್ ಇನಿಕ್ ಮುಗಿಯೋಡು ಆಜಿನ ಹಾಕೊಂಡು ನಂಕ್ ಬಾರಿ ಬೇಜಾರ್ಲ ಅವನುಂಡು ಪ್ರತಿದಿನ 2 ಗಂಟೆ ನಿಂತ ಪಿರವಡ್ ನಮ್ಮ ಕುದೊಂದುತ್ತ ನನ್ನ ದುಂಬುಗು ದಾದಾ ಪಂಪಿನ ವಿಷಯನು ಶಂಕರಮ್ಮಣ್ಣ ಪ್ರಶ್ನೆ ಕೆಂಡೇರು ಪ್ರತಿದಿನಲ ನಂಕ್ ಸಮಯ ಇಂತದು ನಮ್ಮ ಕುಳ್ಳುದಿನತ್ತು ಅಂಡ ನಮ್ಮ ಪ್ರಸದೇಶ್ವರ ಕೃಷ್ಣ ದಾಸರು ಅರ್ನ ಆರು ನಂಗೆ ಪ್ರವಚನ ಮಲ್ತಿನ ರೀತಿ ಮಧ್ಯ ಮಧ್ಯಳು ಕತೆ ಪಣ್ಯ ರೀತಿನ ತೂದು ನಮ್ಮನ್ನು ಅಡೆಗೆ ಒಯ್ತೊಂದುತ್ತು ಆರೊಂಜಿ ಅಯಸ್ಕಾಂತ ಲಕ್ಕ ನೀನೋಲ ನಮ್ಮನ್ನು ನೆಟ್ಟು ಬತ್ತ ಕುಳ್ಳು ಲಕ್ಕ ಮಲ್ತೊಂದುತ್ತು ಅಂಚನೆ ಮಧ್ಯ ಮಧ್ಯಳು ನಮ್ಮ ಸಂದೀಪನಿ ಸ್ವಾಮಿಲು ಆರೊಂಜಿ ಜೋಕ್ಸ್ ಪಣ್ಣುತ್ತರು ಅವಳ ನಂಗೆ ಕೊಂಚ ಬಾರಿ ಸದೆಯಗು ತಾಗೊಂದುತ್ತುಂಡು ಮತ್ತೆ ಮನಸ್ಸುಡು ಒರಿಲಕ್ಕತ್ತನ ಜೋಕ್ಸ್ ಮತ್ತೆ ಪಣ್ಣುತ್ತಾರೆ ಒಂದು ಮಾತಕ್ಕೆ ನಂಗೆ ಬಾರಿ ಖುಷಿ ಅವನುತ್ತುಂಡು ಬಯ್ಯದ ಪೊರ್ತುಡು 2 ಗಂಟೆ ನೆತ್ತ ಪಿರವಡು ನಮ್ಮ ಸ್ಪೆಂಡ್ ಮಲ್ತುತ್ತ ಒಂದು ನಂಗೆ ಬಾರಿ ಖುಷಿ ಕೊರೊಂದುತ್ತುಂಡು ನನ್ನ ದುಂಬುಗು ಇಂಚ నేను ಮಲ್ಪೊಲಿ ಪಣಪಿನೇನು ಶಾಂತರಮಣ್ಣ ಇನಿಯ ನಂಕು ಡಿಸಿಷನ್ ಗೆ ರಾಪುಜಿ ವಾರಗು ಹೊರ ಅಂಡ್ಲ ನಮ್ಮ ಕುದ್ದುದು ಇಂಚಿನ ಒಂದು ಕಾರ್ಯಕ್ರಮ ಮಲ್ತೊಂದು ಪೊಲಿ ಆ ವಿಷಯಡು ನಮ್ಮ ಕೃಷ್ಣದಾಸರಡ ಪಾತ್ಯರ್ದು ವಾನಮನಿ ನಮ್ಮ ದುಂಬು ಕೊಣವಲಿ ಪನ್ಪಿನ ಒಂಜಿ ವಿಷಯಡು ಅರಡ ನಮ್ಮ ಪಾತ್ಯರ್ದು ಅವನ ಐತ ಬೊಕ್ಕ ನಮ್ಮ ನಿರ್ಣಯ ಬರ್ಕ ಐಕೆ ಇಂಚಿನ ಮಲ್ಪೊಡು ಪಣದು ನಮ್ಮ ಒಂಜಿ 4 ಜನ ಕುದ್ದುದು ಐತ ವಿಷಯಡು ಪಾತ್ರ ಉಪ್ಪುಗ ಉಂದಿ ಅನ್ನ ಅನಿಸಿಕೆ ಐತ ಮಧ್ಯಡು ಮಸ್ತ್ ಜನ ಆಜಿ ದಿನೋಡಿಂಚಿ ನಮ್ಮ ಆನ್ಲೈನ್ ಇರ್ತಾರೆ ಫೇಸ್ಬುಕ್ ಇಡುತ್ತಾರೆ ಅಂತ ಯೂಟ್ಯೂಬ್ ಇಡುತ್ತೆ ಅಗಲಿಗೆ ಮಾತ ಅವತ್ತಂದೆ ಮಸ್ತ್ ದಿನಕೋರಿ ಪೂಜೆ ಮಲ್ತಂದ್ರೆ ಭಟ್ರನಗಲಿ ಅಗಲೆಗ್ ಅವತ್ತಂದೆ ಕೆಲವು ಜನ ಪದ್ಯ ಪಣ ಅಂತಾರೆ ಮಸ್ತ್ ಜನ ವೇದಿಕೆ ಪಾತ್ರ ಅಂತಾರೆ ಈ ಪ್ರೋಗ್ರಾಮದ ಬಗ್ಗೆನೇ ಪಾತ್ರ ಅಂತಾರೆ ಅವತ್ತೊಂದು ದಿನಕೋರಿ ನಿರೂಪಣೆ ಮಲ್ತಂತಾರೆ ಬಾರಿ ಶೋಕುಡು ಕಾರ್ಯಕ್ರಮ ನಡಪಡೋದು ಕೊರಿಯರು ಮೊಗಲಿಗೆ ಮಾತ ಯಾನು ಸೊಲ್ಮೆಲನ್ ಸಂಡಾದು ಇನ್ನಿತ ಈ ಕಜ್ಜಗು ಸಮಾರಂಭವು ಮುಗಿತಲದ ಚುಕ್ಕೆ ಕೊರ್ಪೇನು ಜೈ ಐಲೇಸ ಜೈ ಇಸ್ಕಾನ್ ಜೈ ತುಳುನಾಡು ಜೈ ಹಿಂದ್.